ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇಂದತಲೆ ಇನ್ನೊಂದು ಕೈಟ್ ಒಂಜಿ ಟೂತ್ ಸ್ಟಿಕ್ ಉಂಡು. ಸೊ ದೆಟ್ಟ ಯೂಸ್ ಮಿತ್ತ ಕರೆಕ್ಟ್ ಉಂಡತ್ತ. ಈ ಮೂಜಿ ಡಿಸೈನ್ ದಾಯಿ ನಿಗ್ಲೆ ಗೊತ್ತುಂಡ ತುಲೆ ದೆಟ್ಟ ಈ ಸೈಡ್ ಶಾರ್ಪ್ ಆದುಂಡು, ಮಿತ್ತ ಸೈಡ್ ಮಾತ್ರ ಒಂಥರ ಈ ಥರ ಡಿಸೈನ್ ಮಂತೇಳಿ ಇಂದು ದಾಯಿಗಿಂದು ಗೊತ್ತುಂಡ ನಿಗ್ಲೆಗ್. ಸೊ ದೆತ್ತ ಉದ್ದೇಶ ದಾಯ್ತ ಪಂಡ ಈ ಮುಲ್ಪದ ಕಟ್ ಮಲ್ತದ ಈ ವರಿನ ತುಂಡು ಉಂಡತ ಲೆಂತ್ದ ಅಯ್ನ ದೆತ್ತ ಮೆತ್ತ ದೀಯರ ಇಂಚ ದೀವೋಡು. ಸೊ ದಾಯ ಪಂಡ ಅಂದತ್ತು ನಮ್ಮೈತ ಕೋಳಿಗೆ ಬರಬಾರ್ದು ನಮ್ಮ ಯೂಸ್ ಮಂತ್ ಬುಕ್ಕ ನಮ್ಮ ನೆರಟ್ಟಿ ಮೀನು ದೀಪುಂಡ ದೆಟ್ ಒಂದು ವಾರ ಬಲ್ಲಿಂದ ಪಂಡ ರೀತಿಡು ದೆಟ್ಟದಲ್ಲ ಡೆಸ್ಟಾಯರ ಬಲ್ಲಿ ಪಂಡ ರೀತಿಡು ಇಂದೇಳಿ ನಮ್ಮ ಕಟ್ಟು ಮಂತದ್ದು ದೀಪ ತುಳೆ ಈ ರೀತಿಡು ನೀನು ಕಟ್ಟು ಮನ್ಪಡು ತುಳೆ ಹಿಂದೆ ತುಳೆ ಒಂಜಿ ಸೈಡ್ ನಿಂತ ಕಟ್ಟು ಮಲ್ತದ ಇಂಚ ಕಟ್ಟು ಮನ್ಪಡು. ಕಟ್ಟು ಮಲ್ತದು ತುಳೆ ನೆಲ್ಟ್ ದೀತಿನತ ದೀದು ಈ ರೀತಿ ಇಡಂದೆ ಇಂಚ ದೀಯರ ತುಳೆ ಈ ರೀತಿ ದೀಯರ ದಟ್ ದಾಲ ಡೆಸ್ಟ್ ಇರಬಲಿ ಅನ್ನೋದು. ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಬಿಡಿ.